Welcome back to Dichi vlog. Enchelu purakula guys. Englu ponella. Pod battini. Item kantini. Item kantadu. Engli ni vannulla. Thailand da kari. Thailand potna jana unji khajip kana idundu. Khajip adumma. Khajip man puna masala. Engla Thailand potna jana unji khajip man punji masala kana idundu. ಆ ಮಸಾಲದ ಕಜಿಪ್ ಮಂಪರಿಂಗ್ ರೆಡಿ ಇಲ್ಲ ಮುಂಜ ಸೇಂಗೊಂದಿಲ್ಲ ಐಟೀತ್ ಮಲ್ಲ ಬಾರದ ಐಟಮ್ ಮಾತ್ರ ಉಂಡು ಪೋಯ್ ಇದು ಕಿಚನ್ ಪೋಯ್ ನಮ್ಮ ಥೈಲ್ಯಾಂಡ್ ಕಜಿಪ್ ಮಂಪುಗ ಕಜಿಪ್ ದಾದ ಬಂದಿಕ್ಲಿಕ್ಕೆ ತೋಜಾವ ಲಾಸ್ಕ Some junk. Some healthy stuff, some junk. Here we go. Batta inkle atil konig. Ing battana work barandu pajina barandu puja. So the mayor and the inkle Thailand jana. Bro. Hello. Encha. ಇನ್ನೊಂಜಿ ಥೈಲ್ಯಾಂಡ್ ಪೋದು ಬತ್ತಿತ್ತೇನೆ ಪೋಯ್ ವರ್ಷ ಪೋಯ್ ತಿಂಗಳು ಪೋಯ್ ವರ್ಷ ರಡ್ಡು ವಾರ ತುಂಬು ಆಂಡ ಪೋದು ಬತ್ತ ಎಡ್ಡಾಂಡು ಖುಷಿ ಆಂಡು ಥೈಲ್ಯಾಂಡ್ ಒಂಜಿ ಊರು ತೂದು ಬತ್ತದ ಎಂಗ್ಲ ಅಪ್ಪೆ ಊರು ಥೈಲ್ಯಾಂಡ್ ಅದೇ ಥೈಲ್ಯಾಂಡ್ ಓಕೆ ಅಪ್ಪೆ ಊರು ತೂದು ಬತ್ತ ಬಕ್ಕ ಈ ತಲ್ಪಡದಲ್ಲಿ ಬಂದಾಗ ಅಲ್ಪ ತಿನ್ಪುನ ತುಯ್ಯ ತಿಂದ ಅಂತ ತಿಂದದು ಸತ್ಯಮಲ್ಲಿ ತಾಲ ತಿಂತಿಜಿ ಜಾಸ್ತಿ ಪುರ ಸತ್ಯಮಲ್ಲಿ ಬಟ್ ಪುರಿ ಪುರ ತುಯ್ಯ ಎಂಗ್ಲ ತಿಂದ ತಿಂದ್ರೆ ಬುಜಿ ತಿನ್ಪುಲ ಕಜ್ಜವು ಓಕೆ ಆಮ್ಲೆಟ್ ತಿಂದದ ಎಂಕ್ಲ ಬ್ರೆಡ್ ಮತ್ತೆ KFC ಪುರ ಇತ್ತು ನಾವು ಪುರ ತಿಂದ KFC ತಿಂದ ಎರಡೇ ಬೋಡಿ ಬಂಜಿ ಗಟ್ಟಿ ಅನ್ಪೆ ರಾತ್ರಿ ಬೊಕ್ಕ ಬೇತೆ ಸ್ಪೆಷಲ್ ಇತ್ತು ನಂದಿತ್ತು ಮಸಾಲೆ ಮಸಾಲೆ ತಿನ್ನೋದಿತ್ತಾರೆ ಇದು ತುಯ್ಯ ತಿಂದು ಜಂಕ್ಲು ಇನ್ನಿತ ರೆಸಿಪಿ ದಾದ ಮಲ್ಲೆ ಇನ್ನಿತ ರೆಸಿಪಿ ಮುಂಕು ಗಿರ್ಮಂದಿಲ್ಲ ಓ ಓದ್ಲೇನೆ ಥೈಲ್ಯಾಂಡ್ ದ ಪ್ರೀಮಿಯಂ ಕುಕಿಂಗ್ ಸೆಟ್ ಯೆಲ್ಲೋ ಕರಿಗೆ ಥೈಲ್ಯಾಂಡ್ ಕಂತ ನಂಜಿ ರೇಂಜ ಮಸಾಲ ಐಕ್ ರೆಡಿ ಆಂದುಂಡು ವಿತ್ ಪ್ರಾನ್ಸ್ ಉಂಡು ಬಟ್ ಎಲ್ಲಿ ಕಟ್ ಮನ್ಪುಗ ಅಂದು ಮಲ್ಲ ಪ್ರಾನ್ಸ್ ಸೊ ಈ ಎಲ್ಲೋ ಮಸಾಲ ಕರಿ ಮನ್ಪುನಿ ಪ್ರಾನ್ಸ್ ದೆ ಮನ್ಪುನಿ ಬೇತೆ ಎಟ್ಲ ಮನ್ಪೊಲಿಯೋ ಪ್ರಾನ್ಸ್ ಅನ್ಪುನು ಐಟ್ ಬದತಿನ ಪ್ರಾನ್ಸ್ ಮನ್ಪುಲೆ ಎಂದು ಇನ್ನ ಫಿಶ್ ಮಿನಿ ಮನ್ಪೊಲಿಯೋ ಅಂದು ಓಕೆ ಸೊ ini ದಾದ ಮಾದ ಇಂಗ್ರೀಡಿಯೆಂಟ್ ಬೋರ್ಡ್ ಮಲ್ಲೆ ಫಸ್ಟ್ ಲೈಟ್ ಡ್ರಾಪರ್ ಅಪಾರ್ಡ್ ನೆಟ್ಟೆ ಬರುತ್ತೇನೆ ಇಂಗ್ರೀಡಿಯೆಂಟ್ಸ್ ಅಕಲ ಪ್ರಕಾರ 12 ಪ್ರಾನ್ಸ್ ಬದ್ರಾಡೆ ಬೋರ್ಡ್ ಜಾಸ್ತಿ ಬದ್ರಾಡೆ ಟೊಮ್ಯಾಟೊ ಹಾಫ್ ಆನಿಯನ್ ಚಾಪ್ಡ್ ಓಕೆ ಸೊ ಐಕೆ ಎಂಕಲ್ ಇಂಡಿಯನ್ ಸ್ಟೈಲ್ ಮನ್ಪಡತಾ ಓಕೆ ಸೊ ಆನಿಯನ್ ಪಾಡ್ಯ ಟೊಮ್ಯಾಟೊ ಪಾಡ್ಯ ಒಂದು ಎಂಕಲ್ ಅಂತ ಇಂಡಿಯನ್ ಸ್ಟೈಲ್ ಜಿಂಜರ್ ಗಾರ್ಲಿಕ್ ಐಟ್ ವಾಸನೆ ಮೀನು ಇತ್ತನ ಮೀನು ಮಸಾಲ ಪಾಡಂಚಿ ಮತ್ತೆ ಬಟಾಣಿ ಓಕೆ ಅವಲ ಇರ್ನ ಅವೆಂಕಲ್ ಪುಟಾಣಿ ಬಟಾಣಿ ಎಂಕಲ್ ನಾವು ಓಕೆ ಸಿತ 18 ಮಂತ ಕ್ಲೀನ್ ಮಾಡಿದ ಮಸಾಲ ಪಾಡ ಓ ಅವೇನೆ ಎಲ್ಲ ನಮ್ಮ ಊರ್ದ ಮಂಜಲ್ ಪೊಡಿ ಮತ್ತೆ ವಾಸನೆ ಪುರಿತನ ಪಾಡು ಉಪ್ಪುದ ಪೊಡಿ ಮಕ್ಕ ಇಂಚಿನ ಖಾರ ಪೊಡಿ ಮುಂಚಿದ ಪೊಡಿ ಗರಂ ಮಸಾಲ ಓಕೆ ಮುಂಚಿದಡಿ ಮತ್ತೆ ಪಾಡು ಅಂತ ವೈಪಾಡು ಅಯ್ಯ ಬೊಕ್ಕ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ ಬೊಕ್ಕ ಪಿರಂಜಿ ಇಂಕ್ಲಂಜಿ ಎಡಿಷನ್ ಉಂಡು ಮ್ಯಾಜಿಕ್ ಸರಫ್ ಮ್ಯಾಗಿ ದಾಕಲ್ಲ ವೈಕ್ಲ ಬೋರ್ಡ್ ಎಂಕ್ಲಿ ಟೇಸ್ಟ್ ಓಕೆ ಗ್ಯಾಸ್ ಆನ್ ಮಂತ ಟ್ರೆಡಿಷನಲ್ ಸ್ಟೈಲ್ಡ್ ಅಂತ ಒಗ್ಗರಣೆ ಮಂತದು ಗ್ಯಾಸ್ ಆನ್ ಅಂತಾರ ಇಂಕ್ಲಿಗೆ ಆಯ್ತಾ ಥಾಯ್ಲ್ಯಾಂಡ್ ಎಂಕ್ಲ ತಾಯಿದ ಊರ್ನ ಎಂಕ್ಲ ಊರ್ಡ್ ಮಂತ ಮನ್ಲಕ ಸೊ ಎಂಕ್ಲ್ ಅವೇನ್ ಅಡಾಪ್ಟ್ ಮಂತ ಥೈಲ್ಯಾಂಡ್ ಬಂತು ಆಯ್ತೊಂದು ಸ್ಟೋರಿ ಉಂಡು ನಿಕ್ಲಿ ಪನೋಡಿನ ರಾಮಾಯಣದ ಇನ್ಸ್ಪೈರ್ಡ್ ಬರ್ಚಿ ಪನೋಡ ಅಂದೆ ಅವು ರಾಮಾಯಣಡ್ ಸೀತನ ಊರುಂಡತ ಮಿಥಿಲಾ ಪಂಪಿರ್ತ ಅವು ಮಲೇಷ್ಯಾಗೆ ಮಲೇಷ್ಯಾದ ಬರಿಟಾರ್ನ ಲವಕುಶ ಜೋಕ್ಲ ಆಯ್ತ ಬಕ್ಕ ರಾಮನಪುರ ಮುಗಿಂಡು ಬಕ್ಕ ಅಕ್ಲ ಪುರ ಆಡೆ ಪೋದು ಉದ್ದಾರ ಮನ್ಪೆರ ಇರ್ತ ಸೊ ಅಪಾಗ ಮಲೇಷ್ಯಾದ ಅಕ್ಲು ಥಾಯ್ಲ್ಯಾಂಡ್ ಅಲ್ಪ ಪುರ ತಾಯಿ ಬಣ್ಣಗ ನಮ್ಮನ ಊರಿ ತಿರುಮಲ್ಪ ಬಂದ ಅಕ್ಲ ಪೋದ ಅಲ್ಪ ಲವಕುಶನ ಪುರ ಪುರ ಕಿಂಗ್ಡಮ್ ಮಂತೇರ್ ಸ್ಪ್ರೆಡ್ ಮಂತೇರ್ ಸೊ ಅಂಚಾದ ಅಲ್ಪ ಅಲ್ಪ ಓಎಸ್ ಸ್ಟ್ರೀಟ್ ಪೋಂಡ ರಾಮ 1 ರಾಮ ಸ್ಟ್ರೀಟ್ ರಾಮ 4 ಸ್ಟ್ರೀಟ್ ರಾಮ 9 ಸ್ಟ್ರೀಟ್ ಉಂಡು ಅಂಜಂಡ ಅಲ್ಪ ರಾಜನ ಅಕ್ಲ ಪುದರ್ ರಾಮಗೆ ಚಿಲ್ಲಪ್ಪ ಅಕ್ಲ ಪುದರ್ ರಾಮ ಅಂದ ದಾದ ಬಾಡಿಯದು ಅವು ಅಂತ ಜೀರಿಗೆ ಪೋಡು ಚಕ್ಕೆ ಲವಂಗ
ಎಲ್ಲಿಯ ಪೀಸ್ ಚೆಕ್ಕೆ ಸೊ ಅಂಚೆ ವಿಷಯ ಇದೆ ಥೈಲ್ಯಾಂಡ್ ತಾಯ್ಕೆ ಜನಸಂಖ್ಯೆ ಎಂಚು ಪಾಪ್ಯುಲೇಷನ್ ಅಡ್ಡಿಲ್ಲ ಅಲ್ತ ಹಿಂದೂ ನಕ್ಲು ಅಲ್ಪ ದೇವರ ಪ್ರೋಡ್ಲೇರು ಗಣೇಶನ್ ಬಾರಿ ನಂಬೂರಕ್ಲು ಶಿವ ಪಾರ್ವತಿ ನಂಬೂರು ನಂಬರ್ ಆಫ್ ಜೆಂಡರ್ ಸ್ವಲ್ಪ ಆಣಲ್ ಬಕ್ಕೊಂಜಿ ಉಂಡು ನಮ್ಮ ನೆಟ್ ಅರ್ಧನಾರೇಶ್ವರಿ ಪಂಡದು ಅವ್ರು ಜಾಸ್ತಿ ತಿಕ್ಕು ನಾವು ಗೊತ್ತಾಣ ಅಂದ ನಿಕ್ಲಿಗೆ ಅರ್ಥಾಣ ಊರೇ ಅಂಚಿನ ದೇವರನವರು ಅಕ್ಲೆ ಮಕ್ಕರಂತ ನತ್ತು ಅವಕ್ಲೆ ದೇವರ ಅವು ದೇವರ నాకు జోకులు అట్లా పండ్ర బల్లి ఇది దాదా మత పాడిర బన్లే ఒక కుకింగ్ మెమొరీకి దాదా జింజర్ గార్లిక్ పాడిಯ ಚಾಪ್ಡ್ ಫೈನ್ಲಿ ಚಾಪ್ಡ್ ಮತ್ತೊಂದು ಈರುಳ್ಳಿ ಪಾಡ್ವೆತ್ತ ಇಲ್ಲಿ ಕಮ್ಮೆನೆ ಬರನುಂಡ ಗೊತ್ತಿ ಜಂಕ್ ಮಾತ್ರ ಬಾರಿ ಶೋಕದ ಕಮ್ಮೆನೆ ಬರನುಂಡು ಮೊಬೈಲ್ ಅವನ್ ಜುಪ್ಪೋತನ ನನ್ನ ಬರ್ಪುನೆ ಆ ವಿಡಿಯೋ ಕಮ್ಮೆನೆ ಅವು ಬಾರಿ ಬಂಗಾಯ ಬಕ್ಕ ಇಟ ಹೆಂಗ್ ಮಿನಿ ಪೂಕಿ ಬಿಡ್ರಿ ಎತ್ತಂದ ಕಾನ್ ಪೂಕಿ ಬಿಡ್ದ ಸ್ಮೆಲ್ ಕಡಬಡಲಿ ಅಂತ ಬಡದಿಗೆ ಓಕೆ ಇನ್ನೊಂದು 5 ನಿಮಿಷ ನಂತರ ಫ್ರೈ ಆವಡು ಲೈಟ್ ಫ್ರೈ ಆಯ್ತಾ ಪಜ್ಜಿ ಪಜ್ಜಿ ಪೋಡು ಆನಿಯನ್ ಕರೆನ್ಸಿ ಎಂಚ ಅಲ್ಪದ ಕರೆನ್ಸಿ ಮುಲ್ತ ಒಣಸುಂಡ ತಾವು ನಮ್ಮ ಟೊಮೆಟೊ ಬಾತ್ ರೈಸ್ ಬಾತ್ ವಾಂಗಿ ಬಾತ್ ಪುಳಿಯೋಗರೆ ಬಾತ್ ಪ್ರತಿಂತರ ಬಿಸಿಬೇಳೆ ಬಾತ್ ಬಾತ್ ದುಂಬದ ಜನಕ್ಕೆ ಕಾಸು ಬಾತ್ ಬಂಡ ಕಾಸು ಸೊ ಅಲ್ತಾಕ ನಮ್ಮ ಕರೆನ್ಸಿ ಬಾತ್ ಒಲ್ಪರ್ದು ಮಂದೆ ಬರ್ಪಣೆ ಆಡ್ಬೇಡ ತಿಂದಾಯ್ ಬಕ್ಕ ಪೇಸ್ಟ್ ಪಾಡೋಲ್ಲ ಪೇಸ್ಟ್ ದಾದ ಉಂಡು ನಿಂಕ್ಲೆ ಗೊತ್ತಿಜ್ಜಿ ಗಾಯ್ಸ್ ದಾದನ ಎಡ್ಡೆ ಉಂಡಿಗೆ ಥಾಯ್ಲ್ಯಾಂಡ್ ಅದ ನಮ್ಮ ಊರ್ದನತ್ತ ಪಾಡ್ಲೆ ಪಾಡಿ ಆಗ್ಲಿತ್ತ ಓಕೆ ಒಂದು ಪೇಸ್ಟ್ ಖಾಲಿ ಮಂತ ಪಾಡ್ದಾಂಡು ತೋಸ್ಪ ಆಯ್ತು ನಿಕ್ಲೆ ಒಂದ್ಲೆ 1 ನಿಮಿಷ ಪೇಸ್ಟ್ ಪಾಡಿ ಆಯ್ತು ಪೇಸ್ಟ್ ಹೆಂಚುಂಡು ನಿಕ್ಲೆ ತೋಜಿಪೋಜ್ಜ ತೋಕೊಂಡು ಸೊ ಐದು ಬಕ್ಕ ಐದು ಅಲ್ಪ ಥೈಲ್ಯಾಂಡ್ ಓಡೆ ಮತ್ತೆ ಪೋಯಾರ ಥಾಯ್ಲ್ಯಾಂಡ್ ಬ್ಯಾಂಕಾಕ್ ಪೋಯ ಫಸ್ಟ್ ಟೈಮ್ ಅವಳು 2 ದಿನ ಇತ್ತ ಅಕ್ಕ ಪಟಾಯ ಪೋಯ ಅವಳು 2 ದಿನ ಇತ್ತ ಏನು ಪಟಾಯ ಸರ್ ಪಟಾಯ ಪಪಾಯ ತಿನ್ಲ ಕಾಂಡ ನಿಕ್ಲೆಗೆ ಪಪಾಯ ಪಪಾಯ ತಿನ್ಲ ಕಾಂಡ ಪಾರ್ಸೆಲ್ ಬಸ್ಕರ್ ನೂನ್ ಡೆಲಿವರಿ ವಿದಿನ್ 15 ಮಿನಿಟ್ಸ್ ದಿಕ್ಲಿ ದಾದ ಆಗುವಂತ ಬರ್ಕೊಂಡು ಚಡ್ಡಿ ಬೋಡ ಹಲೋ ಹಲೋ ಪ್ಯಾಂಟ್ ಬೋಡ ಎವಡೆ ಉಂಡಿ ಶೂ ಬೋಡ ಅದಾರು ವೆರಿ ಗುಡ್ ಸರ್ವಿಸ್ ದೇ ನೂನ್ ದ ಸರ್ವಿಸ್ ರೇಟ್ ಬೇಗ ಫಾಸ್ಟ್ ಬರ್ಕೊಂಡು ತೋಲೆ ಮೊತ್ನ ಚಡ್ಡಿ ಬೋರ್ಡ್ ಚಡ್ಡಿ ಕನ ಪೇರು ಪ್ಯಾಂಟ್ ಬೋರ್ಡ್ ಪ್ಯಾಂಟ್ ಕನ ಪೇರು ಫ್ರೂಟ್ಸ್ ಐಸ್ ಕ್ರೀಮ್ ಖಾರ ಬೆಲ್ಲ ಗಿಲ್ಲ ಮಾತಾಡ್ತೀನಿ ಥ್ಯಾಂಕ್ ಯು ಫಾರ್ 624 15 ಮಿನಿಟ್ಸ್ ಸರ್ವಿಸ್ ಅಂದೆ ಕೊಕೊನಟ್ ಪೌಡರ್ ಇಂಚ ಅದು ಸಜ್ಜಿಗೆ ತೋಜು ಖಾರ ಇನ್ನು ಡ್ರೈ ಮಂತ್ ಲಕ್ಕ ತೋಜು ಅದೇ ತಂದ ನೀರು ಪಾಡ್ಬೇಕು ಓಕೆ ಅಂತ ವಾಮ್ ವಾಟರ್ ಪಾಡ್ಗನ ಕುದಿಪ್ಪೆನ ವಾಮ್ ವಾಟರ್ ಸಂಪದ ಅವು ಅಬ್ಜಾ ಕೊಕೊನಟ್ ಪೌಡರ್ ನಮ್ಮಂತ ಓದಿತ್ತ ನನ್ನ ಬೋರ್ಡ್ ಕೆಲವು ಸ್ಟೋರಿ ಉಂಡಿಗೆ ಪನ್ಪುಜಿ ಪನ್ಲೆ ಅಂತೆನ ಪಾಪಗ ನೆನಪಾಸ್ನವ್ರು ಅವರು ಆಮೇಲೆ ಸುಕ್ಕ ಒಂದು ಗಾಯ್ ಕೊಕ್ಕದ ಸುಕ್ಕ ಗ್ರೀನ್ ಮಸಾಲ ಒಂದು ವೈಟ್ ಮಸಾಲ ತೋಜೊಂದು ನಾನು ಪಾಡುವ ಎಸ್ ಅಲ್ಲೇ ತಾರ ಉಂಡವೆ ಓ ಅಂದೆ ಇತ್ತೆ ಬರ್ತನೆ ಎಲ್ಲೋ ಕಜಿಪು 4 ದಿನ ದಾದ ಕಲ್ತಾರೆ ಇದು ಕಪ್ಪುಂಕ ಕಾ ಬಂಡ ಪೊಣ್ಣುಗೆ ಕಪ್ಪುಂಕ ಬಂಡ ಆಣಿಗೆ ಬಂಡ ಅಂಚದಾದ ಉಂಡು ಅವು ಏರೆ ಉಲ್ಟಾ ಬಂಡ ಹಾಕಿ ಬೆಚ್ಚ ಹಾಪ್ ನಕ್ಲಿಗೆ ಓ ರಡ್ಲ ಮಿಕ್ಸ್ ಮಂತ್ ಬಂಡ ನಡು ತಕ್ಲಿಗೆ ಹಾಪುಂಡು ಅವ ಏನು ಎక్కడ ಪಂಡ ನಾರ ಪರ ಅರ್ಧನಾರೇಶ್ವರಿ ಹಾಪುಂಡು ಸೊ ಗೊತ್ತು ಪುದ್ದು ಪುರ ನುಂಡೆ ಅಕ್ಲ ಕಂದುಪ್ಪೇರ ದುಬೈ ಊರಿಗೂ ಅಮ್ಮಂದು ಟೈಗರ್ ಬಾಂಬ್ ಕನಪುಜನ ಅಪ್ಪ ಥೈಲ್ಯಾಂಡ್ ದಾಯ ಬಂಡ ಸೀತಕ್ಕನ ಊರು ಸೊ ಸೀತಾ ಅವಂದೇ ಪುಂಡಲ್ ತಕ್ಲಿಗೆ ಬರ ಸುರಾಂಡು ಓಕೆ ಗುರಿ ಬರ ಸೂರ್ಯ ಅಂಡು ನೀರು ಏತ್ ಪಾಡು ನಿಂಗೆ ಗೊತ್ತಿದ್ಯಾ ನಮ್ದು ಅಜ್ಜಾಜಿ ಪಾಡು ರೀತಿ ಯಾವ ಅಂತ ಅವು ಮಸಾಲ ಬಂದು ಇದು ಪ್ರಾನ್ಸ್ ಮಾಡ್ಬೇಕಂದ್ರೆ ಎಡ್ಡೆ ಟೈಟ್ ಬರು ಗಸಿ ಗಸಿ ತಿಕ್ಕಡು ಮಸ್ತ್ ಗ್ರೇವಿ ಪ್ರಾನ್ಸ್ ಯಾಕಡೆ ಮ್ಯಾರಿನೇಟ್ ಬಂದು ದೀತಿನ ಪಾಡೊಂದಿಲ್ಲ ವಾವ್ ಇದು ಚಿಲ್ಲಿ ಫ್ಲೇಕ್ಸ್ ನಮ್ಮ ಕೊಯ್ಟ ತಿಕ್ಕಿದಿನ ಡಾಮಿನೋಸ್ ಸ್ಟೈಲ್ ನಿಕ್ಲರ್ ತಿಕ್ಕಿದಿನ ಪಾಡೊಚ್ಚಾವೆ ಗಸಿ ಪಾಡು ಅಂದ್ರೆ ಹಿಂಚಿನ ದಪ್ಪ ಪಾಡು ಸೈಡ್ 10 ಮಿನಿಟ್ಸ್ 10 ನಿಮಿಷ ಓಡು ಮರತು ಹೋಗ್ಕೊಂಡಿದ್ದೆ ಮಸ್ತ ಮಾಡಿ ಅಡಿ ಅಷ್ಟಮೇ ಅವೇ ಬಣ್ಣದೆ ಇಂಕ ಅಪರೂಪಕ್ಕೆ ಬರ್ಪುನಿ ಬಂದು ಅದು ಸಹ ಅಪರೂಪ ಟೆನ್ಷನ್ ಇರಬಹುದು ಚೂರು ಶೀತ ಜ್ವರ ವೈದು ಅಂತ ಬಚ್ಚು ಅಲ್ಲ ನೀರು ಎಕ್ಸ್ಟ್ರಾ ಪಾಡೊಂದಿಲ್ಲ ಒಂಚೂರು ಬಾಡಿ
ಲೆಮೂಲು ಉಪ್ಪು ಒಂದು ನಾನು ಪಾಡ್ಜಾನೆ ಕಡೆ ಉಪ್ಪು ಕಾಲಿ ಮ್ಯಾರಿನೇಟಿಗೆ ಮಾತ್ರ ನೀರು ಇಂಡಿಯಾ ಇಸ್ ಆಲ್ವೇಸ್ ಗಿವಿಂಗ್ ಬಗ್ಗ ಮಗ ಸಾಂಬಲ್ ಸ್ಯಾಲರಿ ಅವು ಎಂಕಲ್ದೆ ತೊನ್ನಿ ಇಂಡಿಯಾ ಇಸ್ ಆಲ್ವೇಸ್ ಗಿವಿಂಗ್ ಮಾತಾಡಲ್ಲ ಸ್ವಲ್ಪ ತಿನ್ನಡ ಪಟ್ಟು ಬಕ್ಕ ಪಟ್ಟಿಸು ಪತ್ತಿಸು ಅತ್ತೆ ಪಟ್ಟಿಸು ಪತ್ತಾವುದು ಓಪನ್ ಬಕ್ಕ ಜನಕ್ಕೆ ಎಂಕ್ಲ ವ್ಲಾಗ್ 25 ನಿಮಿಷ 30 ನಿಮಿಷ ಒಂದೊಂದು ಗೈಸ್ ಫೈನಲಿ ಎಂಕಲ್ನ ಎಲ್ಲೋ ಕರಿ ಆಂಡ್ ಬೈ ಎಲ್ಲೋ ಕರಿ ಇಂಚ ಸೂಪರ್ ತೋಜೊಂದುಂಡು ಕೊರಿಯಾಂಡರ್ ಪಾಡಿಯೋ ಪಂತಿಜಾನು ಪಂಡಿಜೀರಿಗೆ ಗೊತ್ತಾಗ್ತದೆ ತೂನ ಗೊತ್ತಾವ ನಮ್ಮ ಇಂಡಿಯಾದ ಲುಕ್ ಸೂಪರ್ ಲೆಟ್ಸ್ ಸಿ ಪಂಡ್ಸ್ಮನ್ಪುಣಗಾನಿಕ್ಲೆ ಪನ್ಪದ ಆದ ಪನ್ಪನ 5 ಜನ ಬಕ್ಕದಿಕ್ಕ ಬೈ ಬಾಯ್ ಪಂಡಿಜಿನ ಬಾರಿ ಸೋಕಾತುಂಡು ಪಂಡಿಜಿಂದ ಬಾರಿ ಸೋಕಾತುಂಡು ಪುರ್ಸೊತ್ತಿ ಜನ ಪೂರ ತಿಂತೇನೆ ಪಂಡ ಎಡ್ಡೆಚ್ಚಿ ಖಾಲಿ ವಿಡಿಯೋಗೋಸ್ಕರ ಪನ್ಪುನಿಂದ ಓಕೆ ಇನ್ನು ಅಪ್ಪಗಂಡ ಈ ಬ್ಲಾಗ್ ಇತ್ತೇನೆ ಇನ್ನು ಒಂದು ಅಲ್ಲ ಪನ್ಪು ಜಂಕಿ Guys, That's our job. So we're not concerned about that. We do it as we need to. Help manage, capture all of this. But the only ones that need to be worried right now are the lions. ಸೂಪರ್ ಪೂರ ತಿಂದಿರಲಿಲ್ಲ ಹಾಕಲು ಭಾರಿ ಸೋಕಾತು ಒಂಥರ ಡಿಫ್ರೆಂಟ್ ಉಂಟು ಬಟ್ ಎಡೆ ಉಂಟು